ಹಲೋ. ಹಲೋ. ಪನ್ಲೆ ಇನ್ನ ಒಂಜಿ ಕ್ಯಾರಪ್ಡು ಒಂಜಿ ಶಾಮಿಯಾನ ಸೀಟ್ ಕಡಿಮೆ ಪಾಡ್ನ ಸೇರನ್ನ ತಿಕ್ಬೇರ ಸ್ವಲ್ಪ ಪ್ಲೇಸ್ ನಮ್ಮ ಪ್ಲೇಸ್ ಎಲ್ಲ ಕುಡ್ಡದಷ್ಟು ಒಳ್ಳೇದು ನಂಗೆ ಗುರ್ತದೆ. ಮನೇಲಿ ನಾರ್ಮಲ್ ನಾರ್ಮಲ್ ಅದು ₹1 ಪಾಡುವೇರು ಶೀಟ್ ಸ್ಕ್ವೇರ್ ಫೀಟಿಗೆ. ಹತ್ತು ಒಂಜಿ ಸೀಟಿಗೆ ₹40 ₹50 ಸಮಥಿಂಗ್ ಎಂತ ಬರ್ಪುಂಡು ಒಂಜಿ ಸೀಟಿಗೆ. ಓ ಸೀಟ್ ಸೀಟಿ ತಗಡ್ ಸೀಟ್ ಮದುವೆಗೆ? ಹಾ ಮದುವೆಗೆ ಮಾತ ಪಾಡ್ನ ಅವೇ ತಗಡ್ ಸೀಟ್ ಎಂಚ ಬಂದಿರು ಅವೇನೆ ಅವೇನು ಉಂಡದ ನಮಕು ಒಂದು ಎಂಚಿನ ಇದಾಗ ಒಂಜಿ ಸೀಟ್ ಬರ್ಪುನ ತಗಡ್ದ ಅವೇ ₹40 ಬುರ್ನತ ಅಂಚಂಡೆ ಎಂಕ್ಲೆ ಪನ ಒಂಜಿ ಐತೆ ಗೊತ್ತ ನಾನು ಮಲ್ಲ ಇಡ್ಬೋದು ಗೊತ್ತ ಮಸ್ತ್ ಅಂಚದ ಒಂಜಿ ಕಮ್ಮಿಗೆ ತಿಕ್ಕುವ ಅವು ಒಂದೇ ದಿನ ಇನಿ ಬಲ್ಪ ಬಂದ ಎಲ್ಲ ಮಾರ್ನಿಂಗ್ ಉಂಟ ನೈಟ್ ದೆಪ್ಪಲ್ ಆಫೀಸ್ ಜೊತೆ ನೈಟ್ ದೆಪ್ಪಡ ದೆಪ್ಪರಿ ಏತು ಸ್ಕ್ವೇರ್ ಫೀಟ್ ಅವು ದೆಪ್ಪಿರಲ್ಲ ಒಂಜಿ ದಿನ ಬಾಡಿಗೆ ಪಾಡುವೆ ಅವು ಮಲ್ಲೆಜ್ಜಿ 24 hours ಜೊತೆ 24 hours ಚಾರ್ಜಸ್ ಅಸಲಿನ ರೇಟ್ ಎಂತ ಬಂದ ಸ್ಕ್ವೇರ್ ಫೀಟ್ ರೇಟ್ ಒಂದು ಶೀಟದ ಲೆಕ್ಕ ಶೀಟದ ಲೆಕ್ಕ ಏರ್ಲ ಫಸ್ಟ್ಗೆ ಸ್ಕ್ವೇರ್ ಫೀಟ್ಗೆ ಸ್ಕ್ವೇರ್ ಫೀಟ್ಗೆ ಎಣ್ಣ ಅಣ್ಣೆ ಪಾಡ್ನಾಂಡ ఆయన షీట్ మాత్రం ఆయ పాడినాండ డేటెక్లే వస్తుంది ఇంత నార్మల్ అది ఓర్మరే పాడు ఎంకు నాండి యాన్ పండ చురు కಮ್ಮಿ ಒಂದು ಪಾಡು ಕಮ್ಮಿ ಬಂದ ಜೇತೆ ಇದಕ್ಕೆ ಇಚ್ಚೇನೋಡವ ಇಡ ಸ್ವಲ್ಪ ಪ್ಲೇಸ್ ಬಂದೆ ಅನ್ ಪಂಪೆ ಟ್ರಾನ್ಸ್ಪೋರ್ಟ್ ಮತ್ತೆ ಎಕ್ಸ್ಟ್ರಾ ಬರುಂಡತ ಅಂದ ಸ್ಕ್ವೇರ್ ಫೀಟ್ ಜಾಸ್ತಿ ಏನು ನೆಹರು ಮೈದಾನ ನೋಡಿದಿಲ್ಲ ಮಲ್ಲ ಬಾಗಿ ಅವು ನಮ್ಮ ಒಂದು ನಟಯ್ಯ RCB ಮ್ಯಾಚ್ ಪೋತು ಗೊತ್ತಲ್ಲ ಬರ್ತ ಬರ್ತನ ಪಿತೆ ಬರ್ಪುದ ಅದಕ್ಕೋಸ್ಕರ ಒಂದು ಮ್ಯಾಚ್ ಇದೆ ಬಿಟ್ಟು ಗ್ರೌಂಡ್ ಫುಲ್ ಒಂದು ಸೀಟ್ ಮಾಡಿತ್ತು ಅವು RCB ಒಂದು ಇಂಟ್ರಿ ಆತನ ಗೊತ್ತನ ಕ್ವಾಲಿಫೈರ್ ಅಂಚದ್ದು ಅದಕ್ಕೆ ಮ್ಯಾಚ್ ಇತ್ತಂದ ಮ್ಯಾಚ್ ಬರ್ತ ಬರ್ತಂದ ಪಿತೆ ಬರ್ಪುಂಡು ಅದಕ್ಕೆ ಮ್ಯಾಚ್ ರಾಯಲ್ ಚಾಲೆಂಜರ್ಸ್ ಬ್ಯಾಂಗ್ಳೂರಿಯಾ ಅಂದವಾಯ್ಜ ಮ್ಯಾಚ್ ಮುಗಿದಿದ್ದ ನನ್ಲ ಇಜ್ಜಿ ಅವು ಈಡನ್ ಗಾರ್ಡನ್ ಒಂಜಿ ಒಂದುಂಡು ಕ್ವಾಲಿಫೈರ್ ಮ್ಯಾಚ್ ಫಸ್ಟ್ ಕ್ವಾಲಿಫೈರ್ అయితే ಬರ್ತ ನೋಡು